ಏ ಪ್ಲೇಟ್ ಇಪ್ಪಡಿ ಯಾವಿ ಯಾವಿ. ಯಾನೊಂಜಿ ಮದಿಮೆ ಅದ ಹಳ್ಳಿಗೆ ಪೋಯ್ ಬಕ್ಕ ಬಕ್ಕ ಎಂಕ್ ಓಲ ಗೊತ್ತಿಜ್ಜಿ. ದಾದಾ ಉಂಟು. ಸೊಲ್ಮೆಲು ಮಾತೆರೆಗ್ಲ. ಗುಡ್ ಡೌನ್. ಗಂಟೆ ಆಜಿ ಐನಾಂಡ್, ಆಜಿ ಐನ್, ಆಜಿ ಐನಾಂಡ್. ನಮಿತ ಪಿದಾಡಿಯ ಚೌತಿ ಆದ್ ಏರು ಐಲೈನರ್ ಒಂಚೂರು ತಿರ್ತು ಬೂರ್ದಿತ್ತು. ಚೌತಿ ಆದ್ ದಾಲ ದೀತುಜಿ ಕೈಕುಲ. ಚೌತಿ ಆದಿನ ಏಳನೇ ದಿನ ಇನಿ ಲಾಸ್ಟ್ ನಮ್ಮ ಕುಡ್ಲದ ಗಣಪತಿ ಲಕ್ಕೆರೆ ಗಣಪತಿ ವಿಸರ್ಜನೆ ಲಾಸ್ಟ್ ನೆಹರು ಮೈದಾನದ. ಮುರಾನಿಡ್ದಿಂಚಿ ನೆಹರು ಮೈದಾನ ಪೋಪುನ ಪ್ಲ್ಯಾನ್ ಇತ್ತು. ಇನಿ ಮೊಕುಲು ಬನ್ನಾಗ ಜೋರು ಕತ್ತಲೆ ಕತ್ತಲೆ ಪಂಡ ಬರ್ಸ ಪನಿತೊಂದಿತ್ತು. ಗೇಟು ಬಿಗೋಡ್ಚೆ. ಹಾಂ, ಕತ್ತಲೆ ಮಂಡ ಕತ್ತಲೆ ಅರ್ಧಕ್ಕೆ ಬರ್ಸ ಪನಿಪೆರ ಸುರಾಣ್ ಕುಲೋಂಡ ಐನ್ ಕಾಲ ಐನರೆ ಮುಟ್ಟಲ ಕುಲೋಂಡ. ಆತನ ಮೇರೊಂಜಿ ಕಡೆಕ್ ಪೋಯಿ ಬಂಡೇರು ಗಣಪತಿ ಲಾಕು ನಡತು ಬೇತೆ ಇಂಚ ನಮ್ಮ ಏಪಲ ಪೋಪುನ ಅಂಚ ಪೋನ್ ಪಿದಾಡ್ನಿ ಪಿದಾಡ್ನ. ಆತ ಬಂದೆ ಆನಿ ಪರತ್ತಂಗಿಲ ಪಾಡ್ನಿ ಪೂರ ಪರತ್ತೆ ಡ್ರೆಸ್ ಪಾಡ್ನಿ. ಆತನ ಟಿ ವಿ ತೂನಾಗ ಆಸೆ ಹಣ್ಣು ಮೇರ್ ಪಂಡೇರು. ಟಿ ವಿ ತೂನಾಗ ಆಸೆ ಹಣ್ಣು ಮೇರ್ ಪಂಡೇರು. ಇಂಚಿನ ಟಿ ವಿ ತೂನಾಗ ಆಸೆ ಹಣ್ಣು ಇಂಜನ ಮರತ್ತನೆ ಎಂಕ್ ಮೊಗಲು ಪನ್ನ. ಟಿ ವಿ ತೂನಾಗ ಆಸೆ ಹಣ್ಣು ಮೇರ್ ಪಂಡೇರು. ಓ ಲೈವ್ ಸಭಾ ಕಾರ್ಯಕ್ರಮ ಅಂತಲೇ ನಾನು ಪಂಡೆ ಆಯ್ತು ನಾನೆಲ್ಲ ಪೋಲಿ ನಾಗ ಮೇರ್ ಅಂಡೇರು. ಓಡೆ ನಾನು ಅಜ್ಜಿ ಕಾರ್ಯ ಆಯ್ಕೆ ಮಂಡೆ ಏತುಂಡು ನಲ್ಪ ನಿಮಿಷ ಮುಟ್ಟುವ ಗುಡ್ಲಾಗ ಮಲ್ಲ ವಿಷಯ. ನಾನು ದಾದ ಪಂಡ ನಮ್ಮ ದುಂಬು ಫೋನ್ ಇತ್ತ ಅರ್ಧಕ್ಕೊಂಜಿ I ದುಮ್ಮೊಂಜಿ ಏತ್ 2016 ಅಂದು 16 ಫೋರ್ ವೀಲರ್ ಒಮ್ಮೆ ಇತ್ತೀನಿ. ಅಪ್ಪಗ ಹೊರ ಪೋತ ಪೋತ ಬಂದಾಗ ಅಪಗ ಜನ ಮಸ್ತ್ ಇತ್ತುಂಡು. ಬೊಕ್ಕ ಪಾರ್ಕಿಂಗ್ದ ಪೂರ ಗೊತ್ತಿತ್ತಿ ನಕುಲು ಪೂರ ಇತ್ತು. ಅಂಚ ಇತ್ತೆ ನಮಕ್ ಪಾರ್ಕಿಂಗ್ದ ಪೂರ ಓಲುಂದು ಪೂರ ಅಂದಾಜಿ ದಾಯ ಪಂಡಿತ ಸ್ಮಾರ್ಟ್ ಸಿಟಿ ಅದು ಅಲ್ಲಿ ಆಪುನಂದೇಟ್ ಪ್ರೊಸೆಸ್ಡ್ ಅಲ್ಪ ನಮ್ಮ ಸರ್ವಿಸ್ ಸರ್ವಿಸ್ ಬಸ್ ಸ್ಟ್ಯಾಂಡ್ ಪೂರ ದೇಯ್ದೆರ್. ಅಂಚ ಪಾರ್ಕಿಂಗ್ ಓಲ್ ಮಲ್ಪುನು ನಮಕ್ ಪೂರ ಇತ್ತೆ ಗೊತ್ತಾವಂದು. ಅಂಚ ಬೊರ್ಚಿಂದು ಅಂಡೇರು ಮೇರು ಪೋಪುನ. ಅಂಚ ಬೊರ್ಚಿಂದು ಇತ್ತು. ಬೊಕ ಟಿ ವಿ ತೂನಾಗ ಹೇಮಣ್ಣ ನಲ್ಪ ನಿಮಿಷ ಮುಟ್ಟುಂಡು ಏತುಂಡು ಆಜಿ ನಲ್ಪಾಗ ಮುಟ್ಟುವ ಎಲ್ಲರಿಗೂ ಪಿರ ಅರ್ಕಂಡು ಮುಗಾಲ್ತುಲ್ಲಗೆ. ಅಂಚ ನಡಪೆರೆ ಮಸ್ತ್ ಉಂಡು. ಹೆಂಗೆ ಗೊತ್ತುಜಿ ಬಚ್ಚುಂಡು ಮಂಡಬೆಲ್ಲ ಅಂಚ ಇಂಚ ಅಂಡೆ. ಅಂಚ ಯಾನೊಂಜಿ ಕೊಡೆ ಪತ್ತೊಂಡೆ ಮೊಕ್ಕಲು ಕೊಡೆಲ್ಲ ಪತ್ತೊಂದಿಜ್ಜೆರ್. ಬಾರಿ ಚಪ್ಪೆಲ್ಲ ಆದಿತ್ತೆ ಮೈದಾನ ಪೋಪುಜಿ ಇತ್ತು. ನಮ್ಮ ಕಡೆಗೋಳಿದ ಕಲಶ. ಕುಡ್ಲಡ್ ಫುಲ್ ಬರ್ಸ, ಕುಡ್ಲಡ್ ಬರ್ಸ ಫುಲ್. ಅಂಚೆನೆ ಫುಲ್ ಟ್ರಾಫಿಕ್ ಜಾಮ್ ಇತ್ತುಂಡು ಪೊಂಪಾಯಿಲ್ಡ್. ಇತ್ತೆ ನಮ್ಮ ಕಂಕನಾಡಿ ಇವತ್ತ ಮುಲ್ಪ ಈ ಕ್ಲಾಕ್ ಉಂಡತ ಮಲ್ಲ ಅವಲು ದುಂಬು ಪರ ಎಂಕುಲು ಬರೊಂದು ಇಪ್ಪುನಾಗ ಆಜಾರಡ್ದು ಬೊಕ್ಕ ಇಂಚಿ ಈ ರೋಡ್ಗ್ ಗಾಡಿಯೇ ಬಡೋದು ಇಜ್ಜ. ನಡತ್ತೆ ಬರೊಂತಿನ್ ಜ್ಯೋತಿ ಇರ್ದಿಲ್ಲ, ಈ ಮೆಟ್ ಮಿಲಾಗ್ರೀಸ್ ಇರ್ದಿಲ್ಲ. ಇತ್ತೆ ದಾದಂದೆ ಗೊತ್ತಾಪುಜ್ಜಿ. ಗಾಡಿ ಉಂಡು ಇಡಿಕ್ಕ ಬುಡೊಂದೆ ಎಲ್ಲೆರು ಅಂದ್ ಅಪಗ ಗಾಡಿ ಕಮ್ಮಿ ಆತ. ಇತ್ತೆ ಒಂಜಿ ಇಲ್ಲಡ್ ಜನಕ್ಕೆ ಒಂಜಿ ಗಾಡಿ ಇಜ್ಜ. ಉಂತಾಂಡ ಓಲುಂದು ಉಂತ ಅವನು ಐಕಂದೆ ಒಂಜಿ ಕೂಡ ನೇರ ಮೈದಾನ ಮಲ್ಪೊಡಾವು. ದಾದನ ಏರೇ ಗೊತ್ತಿರ್ತದ ಪುರ. ಯಾನೊಂಜಿ ಮದಿಮೆ ಅದ ಹಳ್ಳಿಗೆ ಪೋಯ್ ಬಕ್ಕ ಆ they ಏಯ್ they ಏಂಡ ಯಾನೊಂಜಿ ಹಳ್ಳಿಗೆ ಮದಿಮೆ ಅದ ಪೋಯ್ ಬಕ್ಕ ಎಂಕ್ ಓಲ ಗೊತ್ತಿಜ್ಜಿತ್ತೆ. ಆ ತಮ್ಮುಡೆ ಆ ಅಲ್ಲಿ ಆಡಲ್ಲ. ಗಂಟೆ ಏಲ್ ದುಮ್ಮ ಸಿಡಿ ಮದ್ದು ಪ್ರದರ್ಶನ ಅಂದಿತ್ತು 7 ಗಂಟೆಗೆ ಅವಲೈತ ಉಂಡ. ರೋಡ್ ಸೈಡ್ ಫುಲ್ ಉಂಡು ಎಂಚಿನ ಅಂದು ಚರ್ಮುರಿ ಐಸ್ ಕ್ರೀಮ್ ಪೂರ. ಅಂಚೆನೆ ಎಲ್ಯ ಎಲ್ಯ ಮಟ್ಟದ ಟಾಯ್ಸ್ಲು. ಜಾತ್ರೆ ಎಲ್ಲ ಕನ್ನಡ ಸಂತೆ ಪೂರ. ಶ್ರೀ ಗಣಾಂತ ಮಹಾಗಣಪತಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ. ಶ್ರೀ ವಿಘ್ನೇಶ್ವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ. ಶ್ರೀ ವಿನಾ ಮಂಗಲ ಮೂರ್ತಿ ಗಣಪತಿ ಬಪ್ಪ ಮಂಗಲ ಮೂರ್ತಿ ಮೌರ್ಯ. 10 ರೂಪಾಯಿ ಮೊತ್ತ ಬೆಲೆಯ ಲಕ್ಕಿ ಡಿಪ್ ಅನ್ನು ಹಮ್ಮಿಕೊಂಡಿದ್ದೇವೆ. ದಯವಿಟ್ಟು ಅದನ್ನು ಗಣೇಶೋತ್ಸವದ ಯಶಸ್ಸಿಗಾಗಿ ತಾವು ಕೂಡ ಸಹಕಾರ ನೀಡಿ ಎಂಬುದಾಗಿ ವಿನಂತಿ ಮಾಡ್ತೇವೆ. ಶ್ರೀ ವಿನಾಯಕರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ. ಬೋಲೋ ಭಾರತ್ ಮಾತಾ ಕಿ. ಒಂಜಿ ಗೋಬಿ ತಿನ್ಕಂದ್. ಓಲು ಒಂಜಿ ಗೋಬಿ ತಿನ್ಕಂದ್. ಸುಮಾರು ಸಮಯ ಉಂಡತ್ತ, ಏತ ವರ್ಷ ಆಯ್ತ ಬರಂದೆ. ಈ ನಮ್ನೆ ಬರುಂಡು ನಿಂಗೆ ಗೊತ್ತೇ ಇಜ್ಜಿ. ನಮ್ನೆ ಸಂತೆ ಗೋಬಿ ಗೋಬಿ ಒಂಜಿ ಗೋಬಿ ತಿನ್ಕಂದ್. ದಾದ ಬಣ್ಣಿ ಬಿ, ದಾದ ಬಣ್ಣಿ? ಸುಮಾರು ಸಮಯ, ಸುಮಾರು ಸಮಯ. ಪೊಳಲಿ ಜಾತ್ರೆ ತಿಂತು ಬೆಜ್ಜೋಡತ್ತ ಜಾತ್ರೆದ ಗೋಬಿ. ಚೀಪೆ ಚಕ್ಕರೆ ಗಂದು ಇಲ್ಲ. ಸರಿ. ಓಕೆ, ಪ್ಲೇಟ್ ಇಪ್ಪಡಿ. ಯಾವಿ ಯಾವಿ? ಇರ್ನ ಗುಲು ಗುಲು ಬೇ ಆತ. ಸೈಟ್ ಸೈಟ್ ಹೋಯ್. ಸವಿ ನೆನಪಿಗಾಗಿ ಹಿಂದೂ ಯುವ ಸೇನೆ ಶ್ರೀಕೃಷ್ಣ ಶಾಖೆ ಕೃಷ್ಣಪುರ 8ನೇ ವರ್ಷದ ಕಲಾ ಕಾಣಿಕೆ ಮುರುಡೇಶ್ವರ ಮಹಾತ್ಮೆ. ಎಂಕುಲು ಎಂಕುಲ ಓ ಲಾಸ್ಟ್ ಅಲ್ಪ ಗಾಡಿ ದೀತ ಇತ್ತೆ ನಮ ಬೊಗ್ಗಿನ ಎಂಕುಲು ಪೋಯಿನಿ ನೆಟೆ ಪಿದೈ ಬತ್ತೀನಿ ಆಮೇಟ್ ಎಂಟ್ರೆನ್ಸ್ ಮೇನ್ ಎಂಟ್ರೆನ್ಸ್ ನಿಜವಾದ ಆಮೇಟ್. ಆ? ಸಂತೆ ಸಂತೆ ಎತ್ತುಂಟದಲ್ಲ ಆಮೇಟ್. ಹರ ಹರ ಶಂ నేను కూర్చోప్ప ಜ್ಞಾನವ ತಿನ್ ಪೂಜಿ ಆಯುಷುಗೆ ಪೊಟಾಟೊ ಟ್ವಿಸ್ಟರ್. ಒಂದು ದಿನ ಕೊರ್ಲು ಪಿಲ್ಲಗೆ ಆಮೇಲೆ ಮಗೆಲ್ಲ ಎಂಚ ತಿನ್ಪುನು ಉಪ್ಪು ಚಪ್ಪೆ. ಆ? ಮುಲ್ಪೊಂತೆ ಫೈಂಡ್ ಔಟ್ ಮಲ್ಪುನ ಬೇತೆ ರೀತಿ ಕೆಲೇರ್ ಇರು ಮಂಗಳೂರು ವ್ಲಾಗ್ ಮಲ್ಪುನಾರತೆ ಅವಾಗ ಈ ರೆಸಿಪಿ ದಾರತೆ ನಂಚ ಹಾಂ ಈ ರೆಸಿಪಿ ದಾರತೆ ಕೆಲೇರು ಮಂಗಳೂರು ರಶ್ಮಿ ಅತ್ತೆ ನಂಚ ಒಂಜೊಂಜಿ ಟೈಪ್ ತಂದು ಒಂಜಿ ಐಡಿಯಾ. ಇಲ್ಲಿ ಚೊಕೊಬಾರ್ ತಿಂತೀನಿ, ಕಾರ್ನೆಟ್ ತಿಂತ ಐಡಿಯಲ್ ನಾಡೋ ಒಂದು ಬರ್ತೀನಿ. ಐಡಿಯಲ್ ಇಜ್ಜಿಂದ ಉಲ್ಲಾಸ್ ಎಂಗಳ ಪಾಣೇರ್ದ ಉಲ್ಲಾಸ್ ಕುಡ್ಲದ ಐಡಿಯಲ್ ದಾದೆ ಚಿಕ್ಕಿಜ್ಜಿ ಗೌರ್ಮೆಂಟ್ ಉಂಡಾವ. ದಾಯಿ ಗೊತ್ತುಂಡ ತಾಳಿ ಅನ್ಸುದಿಲ್ಲ ದಾಯಿ ಗೊತ್ತುಂಡ. ಚೊಕೊಬಾರ್ ತಿನ್ಕೊಂಡು ಕಾರ್ನೆಟ್ ರಗಲೆ ಬಿಡ್ಸಿ ಕಾರ್ನೆಟ್ ಆಂಡ ಸುರು ಕಡೆ ಹಾಕಿಯೋಡ ಇದನ್ನ ಬೊಕ್ಕ ಅವೇನ್ ತಿಂದನ ಬಾಜಲ್ ಹಾಕ್ನೆ ಕೈಕ್. ಒಂಜಿ ಏತ್ ಮೇ ಪೋನೆ ಎನ್ನಲ ಕೂಡ ಎನ್ನ ಈ ಚಾಕ್ಲೇಟ್ ತಗೊಂಡ ಬಟರ್ ಸ್ಕಾಚ್. ಅವು ಉಪ್ಪು ಉಪ್ಪು ಎಂದ. ನಮ್ಮ ಪಿದಾಡಿಯ ಯಾವ ಈತ ತಿಕ್ಕಿನನೇ ಪುಣ್ಯದ ಪಂಡ ಬಡ್ಸಲ ಬರಂದೆ ಗಾಡಿಲಿ ಒಂಜಿಡೆ ಮುಟ್ಟ ಕಾಣದ ನನ್ನ ಪುರ ಇತ್ತೆ ಪುರ ಗಾಡಿ ಬಿಡೊಂದು ಇಚ್ಚೆ ಇರ್ತದೆ ಪುರ ನಡ್ತೊಂದೆ ಪೋಂದುಲೇರು ಯಾವ ನನ್ನ ಪಿದಾಡಿಗ ಗಂಟೆ ಒರಂಬಾಂಡು ಯಾವ ಎಕಡೆ ದೀನಕಲ ಗಾಡಿ ಉಂಡು ನನ್ನ ಬಗ್ಗೆ ಇದು ಪ್ರೊಸೆಷನ್ ಇಂಚಿ ಬತ್ತುಂಡ నేను ಮುಲ್ಪ ದೀನ ದೆಪ್ಪೆರ್ಲ ಬಂಗ ಉಂಡು ಯಾಕಂದ್ರೆ ಅಲ್ಪ ಪೋದು ಕಟ್ಟ ಹಾಕೋಡು ಯಾವ ಈತ ತೂಯಿನ ಅತೆ 10 ಗಂಟೆ ಮುಟ್ಟ ಬರಂದತೆ ಇಂಚಿ 10 ಗಂಟೆ ಮುಟ್ಟ ಕಡಪಂದತೆ ಈ ಮಟೇನಾ ಅಲ್ಲ ಇತ್ತೆ ಬರ ನಡತೆ ಬಂದುಲ್ಲೇರ ತಾನೇ ಗೇಟ್ ಅಡ್ಡ ದೀತೀನಿ ಅತೆ ಗೇಟ್ ಅಡ್ಡ ದೀತೇರತೆ ಈತಲದ ಬರ್ತಿನೇ ಪುಣ್ಯ ಸಾಲಿಯಾನ ನಾನಲ್ಲ ಉಂಟೋಡು ಬಂಡ ಎಂಚ ಅದೇ. ಸಾಧ್ಯ ಇಜ್ಜಪ್ಪ. ಆ? ಮನಗ ಒತ್ತಡ ಕಾಡೆ. ಎಷ್ಟೋ ವರ್ಷದ್ದು ಬೊಕ್ಕ ಬರ್ಪುನು ಇದು ಬರ್ತಿನೇ ಪುಣ್ಯ. क्या कबाब, टिक्का, फ्राइड राइस क्या? पैसा कितना? पैसा कितना है? हाँ? कितना? हाँ? बिरयानी है, लेग पीसा, लेग पीसा क्या? खाना खाना. ಅವ ಹಿಂದಿಯಿಂದ ಎಂಚ ಗೊತ್ತಿರಗ. ಹಿಂದಿ ಇಂಗ್ಲೀಷ್ ತರಲ್ಲ. ದಾದಾ ಉಂಟು ಕಬಾಬ್. ಅವು ಜಾತಿದೆ ಅವಳ ಮನೆ ಪದೆ ತೂಪಿಂತುಲ್ಲಗೆ. ಬಿರಿಯಾನಿ ಹೂವು ಹೂವು ಹೂವು. ಪನ ಪನ ಸಾಲಿ ಅಂದ ಎತ್ತು ಕೊರ್ಪೆರಿಗೆ ಪನ. ಬೇಗ ಬಾ. ಪನ ಪನ. ನಂಜಾಲುಂಡು, ಮಾಂಜಿ ಉಂಡು, కొంಡ ಉಂಡು, ಗಟ್ಟಿ ಉಂಡು, ಹೂವು. ನಮ್ಮ ಮೂಲೊಂಜಿ ಕಣ್ಣೂರುದಲ್ಲಿ ಒಂಜಿ ಇಂದಕ್ಕೆ ಬತ್ತ ಕಣ್ಣೂರು ಅತೆ ಎಂದು ಕಣ್ಣೂರು ಒಂಜಿ ಡಾಬಾಗ್ ಬತ್ತ. ಡಾಬಾ ಪಂಡ ಒಂಜಿ ಹೋಟೆಲ್. ನಮಕ್ ದಾದ ಆಂಡಲ ಒಂಜಿ ಇಂದು ಕೊನೊಕ ಬದ ಒನಸ್ಗ್ ಒನಸ್ಗ್ ಎಂಚಿನ ಆ? ಗ್ರೇವಿ. ಏ ನಾಮ್ ನಾಮ್ ಪೈಸೆ. ದಾದ ಆಂಡ ಒಂಜಿ ಪಾರ್ಸೆಲ್ ಕೊನೊಕ. ಎಲ್ಯಡು ಮಲ್ಲಡತ್ತ ಎಲ್ಯಡು ಇಲ್ಲ ಅಡ್ಡಿ ಉಂಡು. ಸೀಟ್ ಅಡಿ ಹಿಡ್ದಿಲ್ಲ, ಸೀಟ್ ಅಡಿ ಹಿಡ್ದಿಲ್ಲ. ಗಂಟೆ ಒಂದು ಇರುವಾಡು ಅವು ಅವು ತೂಪಿಂಡ್ಲಿ ಲೆಪ್ಪುನಾಗ. ಹಾಂ. ಪೇಟಿಎಂ ಕರೋ ಕುಡ. ಫೋನಾಗಲ್ಲ ಚಂಡಿ ಬನ್ನಲ್ಲ ಚಂಡಿ. ನನಗುಲಾಯಿ ನನ್ನ ಇತ್ತ ತಿಕ್ಕು ಜಿಲ್ಲೆಡೆ ಪೋದೆ ತಿಕ್ಕು.